ಬಾಂಬ್ ಮಿನಿ ದೀತೀರಾ? ವಾ, ಆಯ್ತು, ಉಸಿರು ಬಂದು ನಾಂದಿಯಾ. ವಾ. ಸಕ್ಕ ತಿಂತಿನ ಮರದ್ದು. ಓ, ಒಂದು ತಿಂತಿನಂದು. ಏರ್ನ ಒಂದು ಈ ನಾಣೆ ಸೂಪರ್ ಪಕ್ಕ ಒರಿವ ಕೋರಿ. ಒಂದು ಆ ಮರದ್ದು ಮಾರ ಎಂಚ ದೀತಿನ. ಅಬ್ಬಾ, ವಾಸನತೆ ಮರ್ದೆ ವಾಸನೆ, ಒಂದು ಪುಗ್ಗೆನ ವಾಸನೆ ಬರನುಂಡು. ಒಂದು ಸುಮಾರು ತಿಂತಿನ್ಯಾ? ಸರಿ ತಿಂತೇನೆ, ಐಕೆ ಫಸ್ಟ್. ಒಂದೊಂಜಿ ಫೈಟರ್ ಕಿನ್ನಿಲ್ಲ ಒಂದು ಪೂರ. ಬಾಂಬ್ ಮಿನಿ ದೀತೀರಾ? ವಾ, ಆಯ್ತು, ಉಸಿರು ಬಂದು ನಾಂದಿಯಾ. ವಾ. ಸಕ್ಕ ತಿಂತಿನ ಮರದ್ದು. ಓ, ಒಂದು ತಿಂತಿನಂದು. ಏರ್ನ ಒಂದು ಈ ನಾಣೆ ಸೂಪರ್ ಪಕ್ಕ ಒರಿವ ಕೋರಿ. ಒಂದು ಆ ಮರದ್ದು ಮಾರ ಎಂಚ ದೀತಿನ. ಅಬ್ಬಾ, ವಾಸನತೆ ಮರ್ದೆ ವಾಸನೆ, ಒಂದು ಪುಗ್ಗೆನ ವಾಸನೆ ಬರನುಂಡು. ಒಂದು ಸುಮಾರು ತಿಂತಿನ್ಯಾ? ಸರಿ ತಿಂತೇನೆ, ಐಕೆ ಫಸ್ಟ್. ಒಂದೊಂಜಿ ಫೈಟರ್ ಕಿನ್ನಿಲ್ಲ ಒಂದು ಪೂರ. ಬಾಂಬ್ ಮಿನಿ ದೀತೀರಾ? ವಾ, ಆಯ್ತು, ಉಸಿರು ಬಂದು ನಾಂದಿಯಾ. ವಾ. ಸಕ್ಕ ತಿಂತಿನ ಮರದ್ದು. ಓ, ಒಂದು ತಿಂತಿನಂದು. ಏರ್ನ ಒಂದು ಈ ನಾಣೆ ಸೂಪರ್ ಪಕ್ಕ ಒರಿವ ಕೋರಿ. ಒಂದು ಆ ಮರದ್ದು ಮಾರ ಎಂಚ ದೀತಿನ. ಅಬ್ಬಾ, ವಾಸನತೆ ಮರ್ದೆ ವಾಸನೆ, ಒಂದು ಪುಗ್ಗೆನ ವಾಸನೆ ಬರನುಂಡು. ಒಂದು ಸುಮಾರು ತಿಂತಿನ್ಯಾ? ಸರಿ ತಿಂತೇನೆ, ಐಕೆ ಫಸ್ಟ್. ಒಂದೊಂಜಿ ಫೈಟರ್ ಕಿನ್ನಿಲ್ಲ ಒಂದು ಪೂರ. ಬಾಂಬ್ ಮಿನಿ ದೀತೀರಾ? ವಾ, ಆಯ್ತು, ಉಸಿರು ಬಂದು ನಾಂದಿಯಾ. ವಾ. ಸಕ್ಕ ತಿಂತಿನ ಮರದ್ದು. ಓ, ಒಂದು ತಿಂತಿನಂದು. ಏರ್ನ ಒಂದು ಈ ನಾಣೆ ಸೂಪರ್ ಪಕ್ಕ ಒರಿವ ಕೋರಿ. ಒಂದು ಆ ಮರದ್ದು ಮಾರ ಎಂಚ ದೀತಿನ. ಅಬ್ಬಾ, ವಾಸನತೆ ಮರ್ದೆ ವಾಸನೆ, ಒಂದು ಪುಗ್ಗೆನ ವಾಸನೆ ಬರನುಂಡು. ಒಂದು ಸುಮಾರು ತಿಂತಿನ್ಯಾ? ಸರಿ ತಿಂತೇನೆ, ಐಕೆ ಫಸ್ಟ್. ಒಂದೊಂಜಿ ಫೈಟರ್ ಕಿನ್ನಿಲ್ಲ ಒಂದು ಪೂರ.